ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚುಲ್ಲರ್ ಮಾತೆಲ್ಲ ಸೌಖ್ಯನ ಯಾರಂತೂ ಮಸ್ತ್ ಸೌಖ್ಯ ಅಲ್ಲ. ಇನ್ನಿ ಇಸ್ಕಾನ್ ಟೆಂಪಲ್ಗೆ ಬೈದ ರಾಧಾಕೃಷ್ಣನ ಟೆಂಪಲ್ ನಾನು ಸೆಕೆಂಡ್ ಟೈಮ್ ಬರೋದಿಪ್ಪು ನೆಟ್ಟೆ. ಸೊ ಮಸ್ತ್ ಶೋಕುಂಡು ಪೋಂಡ ಪಿದೈ ಬರ್ಪುನ ಮೂಡೆ ಆಪುಜಿ ಅಂಚು ಉಂಡು ಸಕ್ಕತ್ತುಂಡು. ಇಂಕು ಪೂರ ಒಂಜಿ ರೌಂಡ್ ತೂದು ಬತ್ತ ನಿಗುಲ್ಲ ಒಂಜಿ ರೌಂಡ್ ತೂದು ಬತ್ತೆ. ದೇವಸ್ಥಾನದ ವಿಡಿಯೋದ ಇದೆ ಉನೈತಿ ವಿಡಿಯೋ ಮತ್ತೆ ಜಸ್ಟ್ ಪಿದೈದ ಮಾತ ವಿಡಿಯೋಸ್ ಮಾಡ್ತಾರೆ. ಹೋದು ಎಂಜಾಯ್ ಮಾಡಿ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಹೇಳಿ ನಂದೀಶ್ ಅವರೇ, ಮೊದಲ ಬಾರಿಗೆ ಬಂದಿದ್ದೀರ ಕೃಷ್ಣ. ನಿಮ್ಮ ಹೆಂಡತಿ ಅಲ್ಲಿನ ಅವಳ ಅಮ್ಮ ಕುಲ್ದಿರೋದು, ಅವಳ ಅಮ್ಮ ಆಯ್ನ ಬಿಡಿದ್ವಿ ಇಬ್ಬರು ಕುಲ್ದಿರೋರು. ನೀವು ಫಸ್ಟ್ ಟೈಮ್ ಬರೋದಲ್ಲ? ನಾವು ಸೆಕೆಂಡ್ ಟೈಮ್ ಬರೋದು. ರಶದಲ್ಲೇ ಕಂಡಪಟ್ಟೆ ರಶ್. ಈ ದೇವಸ್ಥಾನ ಬತ್ತದು ಬೆಂಗಳೂರುಡು ಯಶವಂತಪುರಟ್ ಲೊಕೇಟೆಡ್ ಆಯ್ನಂಚಿತ್ನ ರಾಧಾಕೃಷ್ಣನ ಫೇಮಸ್ ದೇವಸ್ಥಾನ ಅಂದು ಪನೊಲಿ. ಈ ದೇವಸ್ಥಾನಡ್ ಬೇತೆ ಬೇತೆ ದೇವೇರ್ನ ಗುಡಿಲ ಉಂಡು. ಮೇನ್ ಆದ ರಾಧಾಕೃಷ್ಣನ ಒಂಜಿ ನಮ್ಮ ಗುಡಿನ ತೂವೊಲಿ ಐತೊಟ್ಟುಗು ಬಲರಾಮ ಅಂಚನೆ ಚೈತನ್ಯ ಪ್ರಭು, ಐತೊಟ್ಟುಗು ಗೋವಿಂದ ವೆಂಕಟೇಶ್ವರ ಪನ್ಪೆರತ ಆ ದೇವೇರು, ಐತೊಟ್ಟುಗು ಬೇತೆ ಬೇತೆ ದೇವೇರ್ನಲ ಗುಡಿ ನೆಟ್ಟ ಉಂಡು ತೂವರ ತಿಕ್ಕೊಂಡು ಎಂಕ್ಲೆಗ್ ಮಸ್ತ್ ಖುಷಿ ಆಪುಂಡು. ಈ ದೇವಸ್ಥಾನದ ಪೋಂಡ ಪಿದೆ ಬರನೆ ಮನಸ್ಸಾಪುಜಿ. ಈ ಗುಡಿತ ಈ ದೇವೇರ್ ಬತ್ತದು ಪ್ರಹ್ಲಾದ ನರಸಿಂಹ ಉಂಡತ ಅವು ಈ ಗುಡಿ ಇಪ್ಪುನ ದೇವೇರು. ಅಡ್ಬೊಕ್ಕ ವೆಂಕಟೇಶ್ವರ ಇಂದು ಬತ್ತದು ವೆಂಕಟೇಶ್ವರ ದೇವೇರ್ನ ಒಂಜಿ ಮೂರ್ತಿ. ಅಂಚ ಬೇತೆ ಬೇತೆ ನಮನೆದ ದೇವೇರ್ನ ಮೂರ್ತಿ ಎಂಕ್ಲೆಗ್ ಮೂಲು ತುವರ ತಿಕ್ಕೊಂಡು ಮಸ್ತ್ ಫೇಮಸ್ ಆಯ್ನ ಬಣ್ಣ ಮಸ್ತ್ ಫೇಮಸ್ ಆಯ್ನ ಅಂಚಿತ್ನ ದೇವಸ್ಥಾನ ಒಂದು ಮೂಲು ಬೇತೆ ಬೇತೆ ನಮನೆದ ಟೈಮಿಂಗ್ಸ್ಲ ನಿಕ್ಲೆಗ್ ಉಂಡು. ಕಾಂಡೆ 4:15 ಹಿಡ್ದು 5:14 ಮುಟ ಕಾಂಡೆ ವರ ದರ್ಶನಕ್ಕೆ ಅವಕಾಶ ಮಂತ್ ಕೊರ್ಪೇರು. ಅವು ಐಬೊಕ್ಕ 7:10 ಹಿಡ್ದು ನೈಟ್ ಮಧ್ಯಾಹ್ನ 1 ಗಂಟೆ ಮುಟ್ಟ ಟೈಮ್ ಕೊರ್ಪೇರು. ಐಡ್ಬೊಕ್ಕ ನೈಟ್ ಬತ್ತದು 4 o'clock ಹಿಡ್ದು ನೈಟ್ 8 o'clock ಮುಟ್ಟ ನಿಕ್ಲಿಗೆ ತೂವರ ತಿಕ್ಕೊಂಡು. ಸೊ ನೈಟ್ ಟೈಮ್ಡಂತೂ ಈ ಲೈಟಿಂಗ್ಸ್ ಮತ್ತು ಐತೊಟ್ಟುಗು ತೂವರ ನನ್ಲಾತು ಖುಷಿ ಕೊರ್ಪುಂಡು. ಐತೊಟ್ಟುಗು ಸೈಡೆಡ್ ಅಂಚನೆ ಬೇತ ಕೊಡ್ಬಿಟ್ಟು ಎಕ್ಸಿಬಿಷನ್ ಮತ್ತು ತೂವರ ಪೋಂಡ ಅಲ್ಪ ರಾಧಾಕೃಷ್ಣನ ಮೂರ್ತಿ ಆವಡು ಫ್ರೇಮ್ ಆವಡು ಅಂಚನೆ ಮಸ್ತ್ ಎಕ್ಸಿಬಿಷನ್ ಎಂಕ್ಲಿಗೆ ತೂವರ ತಿಕ್ಕೊಂಡು. ಬಟ್ ಒಂದೇ ಕಾಸ್ಟ್ಲಿ ಅಂದು ಎಂಕ್ ಅನಿಸಂಡು. ಬಟ್ ಎಂಕುಲ್ ದಾಲ ಗೆತ್ತೊಂಡ್ರ ಪೋಯಿಜ ಜಸ್ಟ್ ತೂವರ ಅಂದು ಪೋದಿತ್ತ ಅಲ್ಪ ಎಕ್ಸಿಬಿಷನ್ ಮಸ್ತ್ ನಮ್ಮನೆ ಸ್ವೀಟ್ ಆವಡು ಅಥವಾ ಡೆಸರ್ಟ್ ಆವಡು ಮಸ್ತ್ ತಿನ್ರ ಮಾತ ತಿಕ್ಕೊಂಡು ಎಂಕ್ಲಿಗೂ ನಮ್ಮ ಪೇಮೆಂಟ್ದು ಅಮೌಂಟ್ ಕೊರ್ದು ಗೆತ್ತು ನೋಡಾಪುಂಡು. ಒಂದು ಪುರ ಬತ್ತದ ಸ್ನ್ಯಾಕ್ದ ಸೆಕ್ಷನ್ ಬತ್ತದ ಒಂದು ಮೂಲು A to Z ದಾದ ಬೊಡು ಗೋಬಿ ಆವಡು ಅಥವಾ ಕೇಕ್ ಆವಡು ಅಂಚ ಪೂರಾ ನಮ್ಮನೆದ ಮೂಲು ಸ್ವೀಟ್ಸ್ ಮಾತ ಎಂಕ್ಲಿಗೆ ತಿನ್ರಲ್ಲ ಸಿಕ್ಕೊಂಡು. ಬಟ್ ಪೇಮೆಂಟ್ದು ಎಂಕ್ಲು ಗೆತ್ತು ನೋಡು. ನೆಕ್ಸ್ಟ್ ಸ್ವಿಮ್ಮಿಂಗ್ ಫೂಲ್ ಒಂಥರ ಶೋಕ್ ಇತ್ತ ನಾವೆಲ್ಲ ತೂವರೆಗ ಐಡ್ಬೊಕ್ಕ ಎನ್ನ ಎಂಕುಲೊಂಜಿ ಈ ನೀರುಳ್ಳಿ ಬಜ್ಜಿದ ಟೈಪ್ ಅಡುಗೆ ತೊಂಡ. ಬಟ್ ಎಂಕುಲ್ನ ಕುಡ್ಲಡ್ ಇಪ್ಪುನ ಅಂಚಿತ್ನ ನೀರುಳ್ಳಿ ಬಜ್ಜಿ ಅವಡು ಗೋಳಿ ಬಜ್ಜಿದ ಟೇಸ್ಟ್ ವಾ ಊರುಡು ಕೊರ್ಲಲ್ಲ ಚಾನ್ಸ್ ಇಜ್ಜಿ ಅಂಚದ ಆತೆಗಾತೆ ಎಂಕು ಓಕೆ ಅಂತ ಅನ್ಸಂಡು. ನೆಕ್ಸ್ಟ್ ಅವೇನು ಮತ್ತು ತಿಂದು ನೆಕ್ಸ್ಟ್ ಅಲ್ಪಲ ಪ್ರಸಾದ ಕೊರ್ಪೇರು ಎಂಕ್ಲಿಗೆ ತಿನ್ರೇಗ. ಸೊ ಅಲ್ಪದ ಪ್ರಸಾದ ಎಂಚ ಪಂಡ ಎಂಕ್ಲಿಗೆ ತೂವರ ಮತ್ತು ಸ್ವೀಟ್ ಅಂತ ಅನ್ಸಂಡು. ಬಟ್ ತಿನ್ನಾಗ ಖಾರ ಬಟ್ ಮಲ್ಲೆ ಇಜ್ಜಿ ಪಂಡ ಅಲ್ಪದ ಪ್ರಸಾದನೇ ಅಂಚ. ನೆಕ್ಸ್ಟ್ ಒಂದೇನು ತಿಂದು ನಮ್ಮ ಪ್ರಸಾದ ಗೆತ್ತೊಂದು ಪೋಯ. ಫಸ್ಟ್ ಈ ಪ್ರಸಾದ ಅಂತೂ ನನಗೆ ಎಂಚ ಅನ್ಸುಂಡು ಸ್ವೀಟ್ ಇಪ್ಪು ಪೊಂಗಲ್ ಲೆಕ್ಕ ಪಂದಿರ್ನಿಯ ಬೊಕ ಪೋತುಪ ಮಸ್ತ್ ಖಾರ ಉಂಡು. ಹೆಂಗಂತೂ ಶಾಕ್ ಆದ್ಕೊಂಡು ಇಂಚ ಖಾರ ಉಪ್ಪುಂಡ ಬಂದು.
ಎನ್ನ ದೊಡ್ಡಮ್ಮನ ಜೋಕುಲು ಮಾತ ಮಸ್ತ್ ಕಾಮಿಡಿ ಎನ್ನ ಮಿಗ್ಗೆನಕುಲು ಮಾತ ಸೊ ಅಕುಲು ಮಾತ ಇತ್ತನ ಮಸ್ತ್ ಕಾಮಿಡಿ ಅನ್ಸುಂಡು. ಬಟ್ ಇತ್ತೆ ಅನ್ಫಾರ್ಚುನೇಟ್ ಎಂಕ್ಲೆಡ್ದು ಮಸ್ತ್ ದೂರ ಪೋತೆರ್. ಸೊ ದೂರ ಪ್ಲೇಸ್ಡ್ ಉಲ್ಲೆರ್ ಅಂಚದು ಎಂಕ್ಲು ಅಪ್ರೂಪಗ್ ಸೇರ್ನಂಚಿತ್ತಿನ ಪರಿಸ್ಥಿತಿ. ಸೊ ಮೆಟ್ರೋಲ ಬತ್ತಿತ್ತಂಡೆ ಮೆಟ್ರೋಲ ಶೂಟ್ ಮಾಡಿದ ಎಂಕಲ್ ಪೋಂದುಲ್ಲ. ಸೊ ಮೂಲು ಬಸ್ ಸ್ಟಾಪ್ ಪೋಲ್ ಉಂತವುಜೆರ್ಗೆ ಸೊ ಅಡೆ ಪೋಡು ಬೆಂಗಳೂರದ ಟ್ರಾಫಿಕ್ ಬೊರ್ಚಪ್ಪ ಮಂಡೆ ಹಾಳಾಗ್ಬಿಟ್ಟು ನಾಗ ತುಲೆ ಇವತ್ತು ಜನ. ಓ ದೇವರೇ, ಈ ಸ್ಯಾರಿ ತುತ್ತೊಂದು ಆಯ್ ಜಂಕಿನ ಕಂಡಾಪಟ್ಟೆ ರಶ್ ಮಾರೆ. ಕಚ್ಚಾ ಮ್ಯಾಂಗೋ ಒಂದು ನಮ್ಮ ಕಿನ್ನಡಿಪುನಾಗು ಆ ಟೈಪ್ ಇತ್ತು ಕಚ್ಚಾ ಮ್ಯಾಂಗೋ. ಮತ್ತೆ ಬೇತನ ಮನೆದು ಗೊತ್ತು ಒಂದು ತಿನ್ನೊಂದೇನು ಇದು ವರ್ಷಗಟ್ಲೆ ಉಂಡು. ಚಾಕ್ಲೇಟ್ ಮಾತ್ರ ಫುಲ್ ತಿನ್ಪುನ ಬರೋ ಬುಡ್ದೆ ಬಿಡುತ್ತೆ ಒಂಜಿ ಚಾಕ್ಲೇಟ್ ತಿನ್ಪುಜಿ ನಾನು. ಸೊ ಕಚ್ಚಾ ಮ್ಯಾಂಗೋ ದುಮ್ಮು ಬೇತ ಲೆಕ್ಕ ಬರೋದಿತ್ತು ನಿತ್ತೆ ಕಚ್ಚು ಆಮ್ಗೆ ಹೋಗುನದು ನೀನು ತಿನ್ನೋದು. ಬಟ್ ಇತ್ತೆ ತಿನ್ಪುಜಿ ಮಾರ್ನಿಂಗ್ ಬೊಕ್ಕ ತಿನ್ನು ಇನ್ನು ನೈಸ್. ಸುಮಾರು ಜನ ಶೋಕ್ ಉಂಟಂತಾರೆ. ಥ್ಯಾಂಕ್ ಯು ಸೋ ಮಚ್. ಚಾಕ್ಲೇಟ್ ಬಾಯ್ మన ಚಿತ್ರಾನ್ನ ಒಂದೊಂದು ಕಾಂಡೆ ಚಿತ್ರಾನ್ನ ನಮ್ಮನ ಪಾತ್ರೆ ಮಾತ್ರ ತೂದು ತೆಲ್ಪೊಡ್ಸಿ. ಎನ್ನ ಅಜ್ಜಿನ ಪಾತ್ರೆ ದುಂಬುದ ಅಜ್ಜಿನ ಪಾತ್ರೆ ಚಿತ್ರಾನ್ನ ಮುಂದು ಪುರ ಉಂಡು ಒಂದು ಕಿನ್ನೆ ಉಂಡು. ಯಾವುದು ಮೂಲ ಜಾಸ್ತಿ ಐಟಮ್ ಇಜ್ಜಿ ತುಲೆ ಇದು ಕಣ ಅಕ್ಕ ನನ್ನ ಕನೋಡು ಹಾಡ್ಲೆ. ಫಸ್ಟಿಗೆ ಎಣ್ಣೆ ಬೆಚ್ಚದೀಲೆ ಎಳ್ಬೊಕ್ಕ ಸಾಸ್ಮೆ ಪಾಡ್ಲೆ. ಈಗ ಅಮ್ಮನ ಚಿತ್ರಾನ್ನ ರೆಸಿಪಿ ತೋಚ್ಪಾಗೆ ಸೇಮ್ ಆಲ್ಮೋಸ್ಟ್ ಅಂಚನೆ ಮಲ್ಪುನು ಗಾಲಿತ ಬೆಚ್ಚದಲ್ಲೇ ಕಳೆದಿಟ್ಟಿದ್ದೇನೆ. ಅಪ್ಪಗಜ್ಜಿದೆ ಸಾಸ್ಮೆ ಪಟ ಹೊಡಿ ಐದು ಬೊಕ್ಕ ಕಡಲೆಬೇಳೆ ಮಾಡಲೆ ಐದು ಬೊಕ್ಕ ಕಾಯಿ ಮೆಣಸು ಪಾಡ್ಲೆ ಖಾರ ನೋಡತ್ತ ದಾಲ್ ಹಾಕ್ತೀನಿ నేను ಕಾಯಿ ಮೆಣಸು ಸ್ವೀಟ್ ಪಾಡ್ಯಾರ ಚೇನಲ್ಲಿ ನೀಡಲು ದಾಲ್ ಹಾಕ ಅವು ಫ್ರೈ ಮಾಡಿಕೊಡ್ಲ ಆಯ್ಕೆ ಹಾಕ್ತೀನಿ. ಚಿಕ್ಕಪ್ಪನ ಸಾಲ ಧ್ಯಾನ ಆಗಬೇಕ ಅಮ್ಮ ಶೇಂಗಾ ಬೀಜಗಳು ಶೇಂಗಾ ಬೀಜ ಪಾಡೋದು. ಶೇಂಗಾ ಬೀಜ ಅಡಿಗೆ ನೆನಪಿಟ್ಟಿದ್ಯಾ ನೀ ಬನ್ನಿ ಯಾವ ಜಾಸ್ತಿ ಬರೋದು ಕಲಿಯರ್ ಹಾಕಿದ್ವಿ ಸೈಡ್ ದೀವಲ್ಲಿ ಎಂಕೊಲ್ ತಿನ್ಪ ಸೌಂಡ್ ಕರ್ನಾಟಕ ಮತ್ತು ಕರಿಬೇವು ಬಾಡಲೆ ಬೇವು ಸೊಪ್ಪು ಮತ್ತು ಬೇವು ಸೊಪ್ಪು ಈಚೆಗೆ ಮಲ್ಲ ನೀರುಳ್ಳಿ ಸೌಂಡ್ ಜಾಡ್ ಕರ್ನಾಟಕಮ್ಮ ಊರು ಕರ್ ಸೌಂಡ್ ಏನು ಬ್ಲಾಗ್ ಬರ ಸೌಂಡ್ ಇದ್ದರೆ ಮಲ್ಪರ ಸೌಂಡ್ ಇಪ್ಪು ನಿಧಾನ ಚೂರು ಮಾಡ್ತೀವಿ ತೂಪುನಾಗಲೇ ಖಾಲಿ ಸೌಂಡೇ ಕೇನು ಒಂದು ಮತ್ತು ನೆಕ್ಸ್ಟ್ ಟೊಮೆಟೊ ಬಾಡಲೆ
ಮಂಜುಳದ ಪೊಡಿ ಚೂರು ಪಾಡಿ ಹೇಳಕ ಸೇಮ್ ಕಲರ್ ಜಾಸ್ತಿ ಪಾಡು ಅವೇ ಕಲರ್ ಅವ ಚಿತ್ರಾನ್ನ ಬಡ್ಸಿದ್ರೆ ಚಿತ್ರಾನ್ನ ಬಂಡ ಬಸ್ತು ಮಂಜುಳಂಡ ನರಕ ಚೂರು ಜೀರಿಗೆ ಬಡಿಯರು ಅವು ಪಟ್ಟಿಗೆ ಬಾಳ್ಬಿಡ್ತಂಡು ಎನ್ನ ಶಬ್ದ ಅರ್ಪಿಜಾಗೆ ಅವು ಒಂದು ಸಮಯ ಡಗ ಬಾ ಡಗ ಗಲ್ಲ ನುಪ್ಪು ರೆಡಿ ಉಂಡು ಉಪ್ಪು ಫಸ್ಟಿಗೆ ಮಂತದಿ ಓಡು ನುಪ್ಪುಗೆ ಉಪ್ಪು ಪಾಡ್ದೆ ಒಂತೆ ಐಕ ನೆಟ್ಟೆ ನುಪ್ಪುಗೂ ನೆಟ್ಟೆ ಒಂತೆ ಕಮ್ಮಿ ಪಾಡ್ದೆ ಯಾವೋ ಮಿಕ್ಸ್ ಮಾಡ್ತಾನ ಅಂಡ್ ಚಿತ್ರಾನ್ನ ರೆಡಿ ಚಿತ್ರಾನ್ನ ರೆಡಿ ಆಗ್ತದೆ ಬುಂದಿ ಹಾಕಿದ ಅಲ್ಪ ತಿನ್ನೊಂದಲ್ಲೇರು ನಮ್ಮಂಬ ತಿನ್ಕ ತಿನ್ನೊಂದಲ್ಲಿ ಇತ್ತನಲ್ಲ ಆಯ್ಕಪ್ಪಿನ ಕಾಪಿ ತಿನ್ನಿದಲ್ಲ ಕಾಪಿ ಕೊಡಿ ಕಿವಿಚ್ಚ ಕಾಪಿ ಈ ವ್ಲಾಗ್ನ ഞാനിടയ്ക്ക് ಎಂಡ್ ಮಲ್ತೊಂದುಲ್ಲ ಈ ವ್ಲಾಗ್ ನಿಗಳಿಗೆ ಇಷ್ಟ ಆತಂಡ ಪಂದೆನ್ನೊಂದುಲ್ಲ ಇಷ್ಟ ಆದಿತ್ತು ನಾ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪನ ಮದ ಪೊಡ್ಚಿ ಅಂಚನೆ ಲೈಕ್ ಕಮೆಂಟ್ ಶೇರ್ ಅಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಈ ವ್ಲಾಗ್ ಇಡೀಗ ಎಂಡ್ ಮಲ್ಪೆ ನೆಕ್ಸ್ಟ್ ವೀಡಿಯೋ ತಿಕ್ವೆ ಅಂಟಿಲ್ ದೆನ್ ಟೇಕ್ ಕೇರ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಬಾಯ್